Maestro Productions presents in association with Namma TV, Hence Dare to Dance, powered by Nisargalaya Brahmi Oil, Gadi Detergent, Bhumi Villas, Propipo.com, co-sponsored by Maestro Interior, Ace Promoters and Developers, Merger Soda, Aruna Masala, Mcar.com, Sun Premium Refined Sunflower Oil, associate sponsor, Replica Hair Replacement, Nanturu, Soumya Travels, JP Lights and Appliances, Master for Quality Baking, Event Partner RDC, Venue Partner Forum Fizo Mall, Costume Partner Off Limits, Web Partner NewsKarnataka.com. Hem's Dare to Dance, powered by Gadi Detergent, Bhumi Villas, PropHippo.com. By dina jage sari toju nada airla tojondijer. Koda ratra naga pura bandir. Last yella kanda ire late barpna. Life first time matra vega bayde, but airla tojondijer. Dane nalla bayjeran. At iniye shooting atta next week shooting production team production. Hello. Mata sponsors, lights. Okay, ready. PropHippo.com, Master MCart, Merger Soda. Oh my God, the sponsors. Namma Urda, Namma Nirda, Maestro Interiors, Bhumi Villas, Madikeri and Coorg, Luxury. Okay, oops. Sorry. No, I'm sorry. I'm really sorry. And sponsors to one. I'm sorry. I'm Saujanya. I'm Anurag. Hi. But do same stage? Dare to Dance. Yan host maltondale, so I'm here. Kudonji, I think mul forum world must stage und so anchad kudonji stage podna. I'm very sorry. Ir mulpa anchoring maltondalara. Yan anchoring maltondale. Enk radda tingalu dumbe book malder. At enkla mul anchoring malperandu pandu radda dinadu dumbur dinchi yan mule ulle candidate. Radda dinadu dir mule ullara. Andu panda. Okay Anurag, right. Nenapand. Maestro Productions. Can you sir panonditteru if I'm tired enk too much stress and a full day shoot ata in between break detonanda anybody fillers bodanda erandla leppirindu. So I think that's for you. Enda lunchare bantaru panaga ire gonji vele bachinda ire rest malpoli ire gonji junior artist le 90 ರೂಪಾಯಿ ಬಂದಿತ್ತಾರೆ. ಅವು ಇರೇನೆ some gimmick gobbondulere. Anyways, we both have to be there. Okay. Welcome to the show. Welcome to the show. Yes. So ini ir mulpa daada malpore. At anchoring and the letti baka anchoring e malpona. ಒಂಜಿ ನಿಮಿಷ ಹೆಂಗ್ ಗೊತ್ತುಂಡು. Yeah. See, anchoring malpore. I know that. But in the show Dare to Dance. You know it is Dare to Dance. It's Dare to Dance. Yeah. And we are here to speak. Yeah. So we have to speak. Enkul anchoring malpodanda, we have to speak. I know ir RJ malpar patervaru, but a reality show is different Anurag. When it is sponsors na pudar panoda apundu. You have to talk about the show, you have to talk about the product. Sponsors, what is there? Tuondularate. Okay, come on. Ite iragan sponsors panoda? Yes, correct. Space that's stage. it. Yeah, Complete that's show it. the sponsors yes, panoda. yes, Okay. please. So Maestro Productions, Hem's Dare to Dance, powered by Gadi Detergent, Bhumi Villas, powered by PropHippo.com. Our co-sponsors, Merger, Maestro Interiors, JP Lights and Appliances, Sun Premium Refined Sunflower Oil, Aruna Masalas, Ace Promoters and Developers. Associate sponsors, Master Quality Baking, MCart, The Right Deal on Mart, and Soumya Travels, Replica Hair Replacement, Nantur. Very good. But it is a show Anurag. Camera undu, 4 cameras undu. Ike look korondu by heart. Chat and the sponsors panodu. Ite I have to face this Face side. in Inchi front. todu. Okay. Edur tu on panodu because the viewers are there. Cameras undu. Ir pirav tu on pannenda. What is the point? Edur tu on panodu. Okay. Only nimishu sure anchi bole. Okay. Yes. Okay. Ready? Hem's Dare to Dance, powered by Gadi Detergent, Bhumi Villas, PropHippo.com. Our co-sponsors, Merger, Maestro Interiors, JP Lights and Appliances, Sun Premium Refined Sunflower Oil, Aruna Masalas, Ace Promoters and Developers. Associate sponsors, Master, MCart, Soumya Travels and Replica Hair Replacement, Nantur. Tole, yan edur tu on panda. It is so easy. Super. Inkitte gottani enan dayal ettidi. You can't do this. ಅರೆ ಇರು You ಸ್ಟಾರ್ಟಿಂಗ್ just ನಿಂಚ can't, ಪೂರ you just ಬಂದ್ರವಲ್ಲಿ can't do this. You're nervous ಆಪುಂಡು. ಅಂಚನ್ ಫಸ್ಟ್ ಗೆ ಪನೊಂದುಲ್ಲೆ. Okay. It's this is how it is. Okay, ಒಂದು ನಿಮಿಷ. Okay. ಈತ್ ಮಾತ ಎರ್ನ ಟೆಸ್ಟ್ ದೆ ತೊಂಡ. So see, I did it in my way. So ಇತ್ತೆ
ಈ ಮಾತ ಸ್ಪಾನ್ಸರ್ಸ್ ಮಲ್ಲೆ ತುಕ Okay. Maestro Productions, in association with Namma TV, presents Hems Dare to Dance, powered by Bhumi Villas, Gadi Detergent, and PropHippo.com. Our co-sponsors are Sun Premium Refined Sunflower Oil, Aruna Masala, JP Lightings and Interiors, Ace Promoters and Developers, Maestro Interiors, and Merger Soda, Namma Nirda, Namma Urda. Saka, associate sponsors Sabeka. ಎಂಗ್ನೆಟ್ ದಾದನ ಡೌಟ್ ಉಂಟು ಫಿಕ್ಸಿಂಗ್ ಆತ ನಾನು ಮೋಸ್ಟ್ಲಿ ಬಟ್ ಇತ್ತೆ ವಿಷಯ ದಾದ ಪನ್ನಾಗ ಸಿ ಇಟ್ ಇಸ್ ಡೇರ್ ಟು ಡಾನ್ಸ್ Right. ಸ್ಪಾನ್ಸರ್ಸ್ ಅಂತೂ ಪ್ರತಿ ಕಾರ್ಯಕ್ರಮ ಉಡುಪೇರು ಸೊ ಅವೇನು ಒಂಜಿ ರಡ್ಡೆ ಎಪಿಸೋಡ್ ಬಾಯ್ ಹೆಡ್ ಮಲ್ತನ ಪನ್ನೋಲಿ ನಾಟ್ ಅ ಬಿಗ್ ಇಶ್ಯೂ ದಾಪನ್ನ ಎಂಕಲ ಗೊತ್ತು ನೀರು ಕೋಡೆ ರಾತ್ರಿ ಇಡೀ ಜೈಜರ್ ಬಾಯ್ ಹೆಡ್ ಮಲ್ತೊಂದು ಸೊ ವಾಟ್ ವಿಲ್ ಡೂ ಇಸ್ Yes. ಡೇರ್ ಟು ಡಾನ್ಸ್ ಪನ್ನಾಗ ದ ಮೇನ್ ಥಿಂಗ್ ಅಬೌಟ್ ದ ಶೋ ಇಸ್ ಡಾನ್ಸ್ Yeah, but we have not come to dance. Enkel batte But anchoring. dance the ಬಗ್ಗೆ ಒಂಚೂರು ಅಲ್ಲ. Anchoring ಆಪುಜಿ ಯಾನಿರೆ nervous ಆಪನೆ ಇರ್ದೆ. I'm just saving you. ಇತ್ತೆ full show ಪೋಡು, so you have to be prepared ate. ಯಾ ಐ ಅಂಡರ್ಸ್ಟ್ಯಾಂಡ್ ಬಟ್ ಒಂಚೂರು ಅಲ್ಲ ಡಾನ್ಸ್ ಗೊತ್ತು ಪಡತ್ತೆ A little bit, a little bit. So what do you say? ಡಾನ್ಸ್ ದ ಬಗ್ಗೆ ದಾದ ಗೊತ್ತು ನಿನಗೆ Dance ಬಗ್ಗೆ ದಾದ ಗೊತ್ತುಂಡು. Anurag, you're asking the wrong person. ನಾನು ಎಲ್ಲಿ ಇರ್ದೆ born dancer. When I was born only I was dancing. ಯಾನ್ ಎಲ್ಲಿ ಒಪ್ಪನಾಗ ಪಿಲಿ ವೇಷ ಪುದ ಡಾನ್ಸ್ ಮಲ್ತೊಂದಿತ್ತೆ ನಂಗೆ ಪಿಲಿ ವೇಷ ಪುದ ಇತ್ತೆಲ್ಲ ಮಲ್ದೆಜ? ಡಾನ್ಸ್ ಮಲ್ಪುವೆ ಪಕ್ಕಾ ಪಕ್ಕ हो जाए. ಚಾಲೆಂಜ್ ಉಂದಿ ಸ್ಟೇಜ್. ಡೇರ್ ಟು ಡಾನ್ಸ್ ದ ಕಾಂಪಿಟೇಷನ್ ಶುರು ಆಪನ ಇಡ್ ದುಮ್ಮು ಒಂಜಿ ಡಾನ್ಸ್ ಕಾಂಪಿಟೇಷನ್ हम Ready, किसी से कम नहीं. Yes. Okay, year first dance. ನಮ್ಮ ಇಟ್ ಯಾನ್ ಫಸ್ಟ್ ಈರ್ ಫಸ್ಟ್ ಪೂರ ಲಡೈ ಮಲ್ಪನ ಸೀನ್ ಎಡ್ಜಿ ವಿ ಹ್ಯಾವ್ ಅ ವೆರಿ ನ್ಯೂ ಥಿಂಗ್ ಆ್ಯಂಡ್ ಅ ಯುನೀಕ್ ಥಿಂಗ್ This is a new thing and a unique thing. ನೆಟ್ ಯುನೀಕ್ ಉಂಡು ಕೇನ್ಲೆ Okay. ಬಾಕಿದ ಐಟು ಮಾತ್ರ ₹1 ಪವಲ್ ಹಾ. ಒಂದು ₹5 ಬಂಗಾರದ ಕಾಯಿನ್ ಓಕೆ ಸೊ Okay, go ahead. ನಮ್ಮ ಟಾಸ್ ಪಾಡ್ಗ Heads, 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 heads. ಇಟ್ಸ್ ಓಕೆ Heads. Okay. Coin over to you. ಎನ್ನಂಡ So batting or fielding? ಈರ್ ಬ್ಯಾಟಿಂಗ್ ಮಲ್ಪ್ಲೆ ಯಾನ್ ಚೂರ್ ಫೀಲ್ಡಿಂಗ್ ಮಲ್ಪೆ ಬೊಕ್ಕ ಯಾನ್ ಬ್ಯಾಟಿಂಗ್ ಮಲ್ಪೆ ಓಕೆ All the best. ಆಲ್ ರೈಟ್ गोरिया रे छोरिया रे गोरिया रे छोरिया रे तेरा जलवा देखा तो दिल हुआ मिलखा बड़ी तेज भागे रे मनमा इमोशन जागे रे मनमा इमोशन जागे मनमा इमोशन जागे रे मनमा इमोशन जागे दिल जगह से हिल गया रे दिल जगह से हिल गया रे टुकड़ों में निकला रे दिल का छिलका तूने फेंका खा के रे मनमा इमोशन जागे रे मनमा इमोशन जागे मनमा इमोशन जागे रे मनमा इमोशन जागे सैया ओ मेरे सैया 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 सैया
Okay, Anurag, how was it? Actually, Tueraponaga, overall it was good. But here and there in between, you know, footwork, handwork, hip work, head work, expressions pura onchuru nalla Ir dance tuyara? ವಿಷಯ ದಾದಪ್ಪನ ಗಿಡವಲೆ ಏರ್ದಲ್ಲ ಪಂದ್ರ ಬೋಚ್ ಇರ್ನ ಡಾನ್ಸ್ ಎಡ್ಡೆ ಆತನ ಓಕೆ ಬಟ್ ಅರ್ಧ Okay. Andar ki baat. ಎಡ್ಡೆ ಆತನ Right. ಓಕೆ So you're ready? Give an sharp into the dance. ಬೊಕ್ಕಾಗಂದುವೆ ಬೋಡು Yeah, sure. ಎಡ್ಡೆ ಆತನ ವೆರಿ ನೈಸ್ Thank you. ಬಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಬಟ್ ಯು ನೋ ಇದು ಪೂರ ಕಾಮನ್ So irna dance ಬಗ್ಗೆ ದಾದ ಬಂಪರ್? ಈರ್ ಡಾನ್ಸ್ ತೂಲೆ ಐಟ್ ಬೊಕ್ ಈರ್ ನೋ ವರ್ಡ್ಸ್ ಆತೆ ನೋ ಕಮೆಂಟ್ಸ್ ಬರೋಣ ಆತ ಡಾನ್ಸ್ ಮಲ್ಪಣ ಓಕೆ All the best. Over to you. ಲೆಟ್ಸ್ ಸಿ दिल ने डूबा डूबा मुझको रैबिक आंखों में आज लूटा लूटा मुझको फरेबी बातों ने दिल ने डूबा डूबा मुझको रैबिक आंखों में आज लूटा लूटा मुझको फरेबी बातों ने खाम खासा सीने में प्यार के महीने में एक ही इशारे पे दिल चीज तुझे दे दी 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 दिल चीज तुझे दे दी हाँ दे दी दे दी दे दी दे दी दे दी दे दी दिल चीज तुझे दे दी दे दी Whoa. Actions do speak better than words, Anurag. Your dance was like, wow. ಅವಳ ಡೇರ್ ಟು ಡಾನ್ಸ್ ಪ್ರೋಗ್ರಾಮ್ ಇಡು ಇರೆಗೆ ಡೇರ್ ಕೊರ್ದು ಡಾನ್ಸ್ ಮಲ್ಪಾಯಿನಿ ದ್ಯಾಟ್ ಟು an opportunity given by me. So thanks to me. ಮುಗಿಡೆ Yeah. ನಂದಲ್ಲ ಪನ್ಪರ್ ಅಂದೇನಿ ನಲ್ಲ ಒಂಚೂರು ಅತೀರ್ ನನ್ನಲ್ಲ ರಿಕವರ್ ಆತ ಜಾರ್ 2 minutes ಡಾನ್ಸ್ ಹಿಡ್ದು ಉಲ್ಲ ಹಿಡ್ದತ್ತೆ ಡಾನ್ಸ್ ಮಲ್ಪನು ದಿಲ್ ಸೇ ಖಾಲಿ ನಾಚೆ. ಕೈಕಾರ್ ಮಾತ್ರ ಅತ್ತೆ ಇಟ್ ಇಸ್ ದ ಹೋಲ್ ಬಾಡಿ ದಟ್ ಡಾನ್ಸಸ್ So soul doesn't dance. ಹಾ Soul also dances. ಸೋಲುಡು ನಲ್ತದು ಗೇಲ್ ಆಯ್ನ ಐತೆ ವೀಕ್ಷಕರೇ ನಿಮ್ಗೆಲ್ರಿಗೂ ಮತ್ತೆ ಸ್ವಾಗತ ಮಾಡ್ತಾ ಇದ್ದೇವೆ ದಿ ಬಿಗ್ಗೆಸ್ಟ್ ಡಾನ್ಸಿಂಗ್ ರಿಯಾಲಿಟಿ ಶೋ ಗ್ರೂಪ್ ಡಾನ್ಸ್ ಅಕ್ರಾಸ್ ಮ್ಯಾಂಗ್ಳೂರ್ ಅಂತ ಹೇಳ್ತಾ ಇಲ್ಲ, ಕರಾವಳಿ ಕರ್ನಾಟಕ ಅಂತ ಹೇಳ್ತಾ ಇಲ್ಲ, ಯಾಕಂದ್ರೆ ಇಲ್ಲಿ ಬಂದಂತ ಡಾನ್ಸ್ ಗ್ರೂಪ್ಗಳು ಬೆಂಗಳೂರು, ಮುಂಬೈ, ಬೆಳಗಾವಿ, ಬೆಳ್ಳಾರಿ ಎಲ್ಲೆಲ್ಲಿಂದ ಬಂದಂತ ಡಾನ್ಸ್ ಟೀಮ್ಗಳು ಈ ವೇದಿಕೆ ಮೇಲೆ ಬಂದು ಡಾನ್ಸ್ ಮಾಡ್ಲಿಕ್ಕಿದ್ದಾರೆ. ಸೊ ವೆಲ್ಕಮ್ ಟು ಮೇಸ್ಟರ್ ಪ್ರೊಡಕ್ಷನ್ಸ್ ಇನ್ ಅಸೋಸಿಯೇಷನ್ ವಿತ್ ನಮ್ಮ ಟಿವಿ ಪ್ರೆಸೆಂಟ್ಸ್ ಹೆಮ್ಸ್ ಡೇರ್ ಟು ಡಾನ್ಸ್. ವೆಲ್ ಡೇ ಟು ಡಾನ್ಸ್ ಅಲ್ಲಿ ಅದೆಷ್ಟು ಟೀಮ್ಗಳು ಈಗಾಗಲೇ ಆಡಿಷನ್ ಲೆವೆಲ್ ನ ಕಂಪ್ಲೀಟ್ ಮಾಡಿವೆ Right. ಅಂಡ್ ದ ವೇಟಿಂಗ್ ಟು ಬಿ ದ ವಿನ್ನರ್ಸ್ ಆಫ್ ಡೇ ಟು ಡಾನ್ಸ್. Correct. ಬಟ್ ಇವರೆಲ್ಲ ಡಾನ್ಸ್ ಮಾಡ್ಬೇಕಂತಾದ್ರೆ ನಮಗೆ ಎಮಿನೆಂಟ್ ಜಡ್ಜಸ್ಗಳು ಬೇಕು. ವೆರಿ ಟ್ರೂ. ವಿದೌಟ್ ಜಡ್ಜಸ್ ಐ ಥಿಂಕ್ ನಾವಿಬ್ರು ಕೂತ್ಕೊಂಡು ಇಲ್ಲಿ ಜಜ್ಮೆಂಟ್ ಕೊಡಕ್ ಆಗಲ್ಲ. ನೀವು ಡಾನ್ಸ್ ಮಾಡಿದ್ರೆ ನಾನು ನೋಡ್ತೀನಿ, ನಾನು ಡಾನ್ಸ್ ಮಾಡಿದ್ರೆ ನೀವು ನೋಡ್ತೀರಾ. ಸೊ ಹಾಗಾದ್ರೆ ಇವತ್ತಿನ ನಮ್ಮ ಹೆಮ್ಸ್ ಡೇ ಟು ಡಾನ್ಸ್ ಕಾರ್ಯಕ್ರಮದ ಮೊದಲ ಜಡ್ಜ್ ಯಾರಪ್ಪ ಅಂತ ಹೇಳಿದ್ರೆ ಇವರು ಕಳೆದ 21 ವರ್ಷಗಳಿಂದ ಡಾನ್ಸ್ ಮಾಡ್ತಾರೆ. ದಟ್ ಈಸ್ ಫ್ರಮ್ 1995. ಇದಲ್ಲದೆ ನಮ್ಮ ದೇಶ ಹಾಗೆ ವಿದೇಶದಲ್ಲೂ ಕೂಡ ಸುಮಾರು 50,000 ಮಕ್ಕಳಿಗೆ ಡಾನ್ಸ್ ಅನ್ನು ಕಲಿಸಿಕೊಟ್ಟಿದ್ದಾರೆ. ಅರೌಂಡ್ 3,500 ಶೋಸ್. ಅಲಾಂಗ್ ವಿತ್ ದಟ್ ಬ್ಯಾಂಗ್ಳೂರಲ್ಲಿ ಎಕ್ಸಲೆನ್ಸಿ ಅನ್ನುವಂತಹ ಡಾನ್ಸ್ ಸ್ಟುಡಿಯೋ ಕೂಡ ಇಟ್ಕೊಂಡಿದ್ದಾರೆ. ಸೊ ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಅವರ್ ಫಸ್ಟ್ ಜಡ್ಜ್ ಮಿಸ್ಟರ್ ಸಂಜಯ್ ಕುಮಾರ್. हर पल मेरिया यादां विच तू दिल दी गल मैं दस्सां ते दस्सां फिर किन्नू. हर पल मेरिया यादां विच तू दिल दी गल मैं दस्सां ते दस्सां फिर किन्नू. तेरी मेरी तेरी एक जिंदड़ी what to do. झूमूं मैं नाचूं मैं गाऊं के लिखूं तेरे लिए मैं क्या करूं. धीरे धीरे से मेरी जिंदगी में आना, धीरे धीरे
We welcome you once again. Sanjay, ye to varshardi dance maltondullaru, choreography maltondullaru. Under you, so many more choreographers have been there. That's right. Yes? Malla stage shows ippadu, awards night ippadu, it's reality shows ippadu, or just a dance performance. Ye to choreography ir maldari, students malderu. So how do you feel about dance? Dancing is always my dream, and I always feel top of the world. Yes. So dare to dance and dare to dream. This is your dream dare dance. So thank you so much. Ir judge ad baidare. Audition round ir batadu select maltinanchina teams have come to the next round. What are you expecting out of them? The teams were really good, amazing, and we are thinking of getting their performance for the next level. Hope for the best. Right. Hope for the best and welcome you once again, Sanjay. Thank you so Thank you. much. Please take your seat. So Veekshakare, Hems Dare to Dance na next judge. She started off with winning the title The Miss Beautiful Smile in 2013. On screen agi first agi bandiddu Konkani video album nalli. Adra nantra a step to Coastal Wood. The only star to have done multiple Tulu films. Now ಎಲ್ಲರೂ ಅವರನ್ನು ನೋಡಿದ್ದೇವೆ in the movie Yakkasaka and then Jay Tudunadu. Now going to hit the screens very soon Pilibail Yamunaka. ಇಲ್ಲೆಲ್ಲ ಸ್ಟಾರ್ ಆದಂತ ನಮ್ಮ ಈ ಬೆಡಗಿ is going to be starred in 3 Kannada movies. The beautiful, the gorgeous, the delicate, darling Sonal Montero. एक एक ठुमके पे 100 तालियां हिले जब लक मेरा हिलती है बालियां एक एक ठुमके पे 100 ताड़ियां हिले जब लक तेरा हिलती है बाड़ियां 24 घंटे मुंडे रहंदे मेरे अगे पीछे जब हाय हिलते नचे ता तू बड़ी जचे हाय हिलते नचे ता तू बड़ी जचे Wow. Sonal, as I said, delicate darling, so delicate entry. Beautiful, yeah. Thank you so much. Okay. Sonal, Dare to Dance program. First round like that, audition round judge maldar. What are you expecting on this platform now? We are not expecting one thing. We are expecting a package. Let it be the expressions or your dance or the way they amuse us. So everything is important. So we want a package. So the teams have to be ಹಲೋ ಒಂದು ನಿಮಿಷ What? ಸೌಜನ್ಯ ಎಕಡೀರು ನಮ್ಮ ಸರ್ ಬಂದಾಗಲ್ಲ ಎಂಟ್ರಿ ಇದೆ ತೊಂದರೆ Right. ಅಟ್ಲೀಸ್ಟ್ ಮೇರೆ ನಾಣ್ಲೆ ಹೆಂಗೆ ಕೋರ್ಲೇದ ಪ್ಲೀಸ್ Okay, carry on. ಓಕೆ ಸೊ ಸೋನಲ್ ಯಾನ್ ಆ್ಯಕ್ಚುಲಿ ಕಾತೊಂದಿತ್ತೆ ಇರ್ ಡಾನ್ಸ್ ಮಲ್ಪರು ಸ್ಟೇಜಿಗೆ ಬರ್ಪರ್ ಇರ್ ಖಾಲಿ ಪಿಕ್ಚರ್ಡ್ ಮಾತ್ರ ಡಾನ್ಸ್ ಮಲ್ಪುನ ಇಂಚ ಮಾತ್ರ ಸ್ಟೇಜ್ Atti, and just to walk on entry. ಬಟ್ ಮಲೇಜ್ ಈರ್ನ ಖಾಲಿ ಆ ಒಂಜಿ ವಾಕ್ ಉಂಡತೆ ಅವರ ತೆಲಿಪ್ಲೆ ಅವು ಹೆಂಗ್ ಖುಷಿ ಆಯ್ತು Oh my ಆ ಸ್ಮೈಲ್ ಇಜ್ಜೆ ಹೆಂಗೆ ಡಾನ್ಸ್ ಮಲ್ತು ಮಸ್ತ್ ಬಚ್ಚಿದಿತ್ತು ಆಕ್ಚುಲಿ Anurag and Pandit, she started off with Atu- Miss Beautiful Smile. ಒಂಜಿ ನಿಮಿಷ ಇರ್ದಾಯ್ ನಡುಕು ಬರ್ಪರ್ ಪ್ಲೀಸ್ ಇರ್ ಸೈಡ್ಡೆ ಉಂತ್ಲೆ ಓಕೆ ಯಾನ್ ಪಾತ್ರ ಒಂದಿಲ್ಲ ಆಯ್ತಾ ಸೊ Carry on, ಇನ್ನ carry on. ಆ ಒಂಜಿ ಸೋನಲ್ ಇನ್ನ ಫಿಲ್ಮ್ಸ್ ಬರತೂತೆ ಆ ಮೂಜಿ ಪಿಕ್ಚರ್ ಇನ್ನು ರಿಲೀಸ್ ಅವನ್ನ ಕನ್ನಡ ಪಿಕ್ಚರ್ಲೆ ಅಂತೂತೆ ಪೋಸ್ಟರ್ ಸೊ ಈರು ಯಾನ್ ಈರು ಈ Continue ಸ್ಟೇಜ್ malpara, dada ಯಾನ್ Stage it yan la ulle Anurag. ಅವು ಲೆಕ್ಕ ಅಡ್ಪಿದೆ ಜಸ್ಟ್ ಯು ಆ್ಯಂಡ್ ಮೀ ಇನಿ ಎಲ್ಲ Continue, Appaji. Sonal Montero, it's our pleasure to have you. Please take your seat. Yes, Arre. thank you so much. ಮೇಡಮ್ ಬಲೆ ಅದು ಅಂಬಿಡ್ತು ಬಲೆ Hello. Dai. ಸಂಜಯ್ ಬರ್ತೀರಿ ಆರೆಲ್ಲ ತಂದು ಬೋತುಚಾರ್ ಮೇರೆ ಕೊಂಚ ಎಕ್ಸ್ಟ್ರಾ ಮರ್ಯಾದೆ. ಸಂಜಯ್ ಸರ್ ಆಕ್ಚುಲಿ ವೆರಿ ಇಂಡಿಪೆಂಡೆಂಟ್ ಓ ಓಕೆ. ಆರ್ ನರ್ತಂ ಪೋತ್ಕೊಳ್ಳಿ ಬಟ್ ಮೇರೆ ಡೆಲಿಕೇಟ್ ಡಾರ್ಲಿಂಗ್ ಆತ ನಮ್ಮ ಆರೇನ್
ಅಂಚಪುರ ಬಿಟ್ರೆ ಬಲ್ಲಿ ಯಾನ್ ಡೆಲಿಕೇಟ್ ಪನ್ನಿ ಡಿಪೆಂಡೆಂಟ್ ಪಂತಜಿ ಮಲೇಜಿ ಇನಿ ಖಾಲಿ ಸ್ಟಾರ್ಟಿಂಗ್ ನಲ್ಲ ಸುಮಾರು ದಿನ ಉಂಡು So, you know, कुछ भी हो सकता है. ಸ್ಪಾರ್ಕ್ ಮಾತ್ರ ಆತನು. कुछ भी हो सकता Anyways, है. anyways. ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಜಡ್ಜ್ ಮಾಡುವಂತ 2 ಎಮಿನೆಂಟ್ ಜಡ್ಜಸ್ ನ ಇಂಟ್ರೊಡಕ್ಷನ್ ಅನ್ನು ಈಗಾಗಲೇ ಕೊಟ್ಟಾಗಿದೆ. For the next judge in suspense, over to you, Anurag. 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 Come on, shake your body, baby, do that conga. No, you can't control yourself any longer. Feel the rhythm of the music getting stronger. Don't you fight it, you gotta do that conga beat. ಈರ್ ಸ್ಟೇಜ್ ದ ಮಿತ್ತಿಪ್ಪೋಡು. ಅತ್ ಮೇಡಮ್ ದಾಯರ್ ಗಡಿ ಗಡಿ ನಡುಕು ಬರ್ಪರ್. No, what are you doing there? ತುಲೆ ಒಂದು ನಿಮಿಷ. ನಮ್ಮ ಸ್ಟಾರ್ಟಿಂಗ್ ಅಂಡ್ ಎಂಟರ್ ಆನಾಗ ಈರ್ ಬಂಡರ್ ಈರೆಗ್ ಸ್ಪಾನ್ಸರ್ಸ್ ನಕ್ಲ ಪುದರ್ ಗೊತ್ತುಂಡು. ಈರ್ ಆಂಕರಿಂಗ್ ಮಲ್ಪರೆ. ಸೊ ಯಾನ್ ಇರಗೊಂದು ಚಾನ್ಸ್ ಕೊರೊಂದುಲ್ಲ. ಈರ್ ಆಂಕರಿಂಗ್ ಮಲ್ಪಲೆ ಮೂಲೊಂದು ಚೇರ್ ಖಾಲಿ ಉಂಡತ. ಸೊ ಯಾನ್ ಸೋನು ಒಟ್ಟೊಟ್ಟಿಗೆ along with our phone, something like that, you know. Okay. Anurag, ಇರೆಗ್ ठंडा ಕೂಲ್ ಆವೊಂದುಂಡು ಅಂಡ್ ಅವಲಿತ್ತಿನ ಮಾತರೆಗ್ಲ ಅಂಚನೆ ಆವೊಂದುಂಡ. ಸೋನಲ್, are you comfortable? Sonu, please. मेरे गियर कड़पड़दीनी है मूलू. I have really no idea. It's out of my control. It is a torture for me, Sanjay. If you don't mind, इज्जी पनोर्ची. ಅತ್ ಸಂಜಯ್ ಸರ್ ಇರೆಗ ನಾತ್ ಶೋಕ್ ಇಂಟ್ರೊಡಕ್ಷನ್ ಕೊಡ್ತೆ ಬಾರಿ ಪೊರ್ಲುಡು ಕೊಡ್ತೆ ಆಕ್ಚುಲಿ ಇರೆನ್ ಮೂಲ ಕಂಫರ್ಟೇಬಲ್ ಆದ ಅನ್ಕುಲ್ಲ ಇರೆಗ್ ದಾಲ ಕಿರಿಕಿರಿ ಅವ ಜೀರ್ ಇರ್ನಾತಿ ಗುಪ್ಲೆ ಡಾನ್ಸ್ ತುಲೆ ಮಾರ್ಕ್ಸ್ ಕೊರ್ಲೆ. Yes. Please ask Canute. It's me or him, one of them here. Oh my god. ಕೆನ್ಯೂಟ್ ಸರ್ ಬೈಟ್ ಜರ ಅಂದಿನಿ. Okay, ಅವಲೆ ಒಂಚೂರು ಅಡ್ಜಸ್ಟ್ಮೆಂಟ್ ಮಾಡ್ಕೊಳ್ಳಿ. ಸಂಜಯ್ ಪ್ಲೀಸ್ ಇಂಚಿ ಬಾರ್ಪಾರ ಇಂಕ ಆ ಒಂದಿಚ್ಚಿ ಟಾರ್ಚರ್ ಆ ಒಂದುಂಡು ಮೂರು ಅಲ್ಲೇ ಮಾತಾ ಅಂಜೋಲ್ ಒಂಜೇಲಕ ಪೊಂಜೋಲ್ ಬನ್ನ ಪಾತ್ರನೆ ಕೇನು. That's perfect. ಅನುರಾಗ್ ಇತ್ತೆಲ್ಲ ठंडा ಕೂಲ್ ಎಫೆಕ್ಟ್ ಉಂಡೆ ಸರ್ ಬಿಡ್ಲೆ ಮಲ್ಲೇಜಿ ಒಂಜಿ ಇಡೀ ಶೋ ಉಂಡು ಯಾನ್ದೊಂದು ಚಾಲೆಂಜ್ ಆದ್ದೆತ್ತೊನ್ವೆ ಇಡೀ ಶೋಟ್ ಯಾನ್ಲ ಸೋನಲ ಒಟ್ಟು ಕುಲ್ಲುವ ಮಾತ್ರ ಗ್ಯಾರಂಟಿ. ಮಲ್ಲೇಜ್ ಸಂಜಯ್ ಸರ್ ಈರ್ ಸ್ಟೇಜಿಗೆ ಬಲೆ ಓಕೆ ಎಂಕ್ ಎರಡು ಚೂರು ಪಾತ್ರ ಉಂಡು ಎಪಿಸೋಡ್ ಆಯ್ ಓಕ ಅನ್ರಾಗ್ ಬಟ್ ಬೆಟರ್ ಪಾಯಿಂಟ್ ತುಲೆ ಅವಳು ಇರ್ ಸೈಡ್ ಇಂಚ ತೂವೊಂದು ಕುಲ್ಲೋಡ ದಿಸ್ ವ್ಯೂ ಇಸ್ ಪರ್ಫೆಕ್ಟ್ ಇರ್ ದೂರ ಇತ್ತ ಈರ್ ಎಂಕ್ ಸಪೋರ್ಟ್ ಅದ್ ಪಾತ್ರ ಆಕ್ಚುಲಿ ಸಂಜಯ್ ಸರ್ ಇರಲ್ಪ ಕುಲ್ಲೋಲಿ ನೋ ಪ್ರಾಬ್ಲಮ್ ಯು ಕ್ಯಾನ್ ಸಿಟ್ ದೇರ್ ಈರ್ ಆರಾಮಾಡು ಕುಲ್ಲೆ ಐ ಆಮ್ ಶೋರ್ ಈರ್ ಹಾರ್ಮ್ಲೆಸ್ ಬಟ್ ಎಂಕ್ ಮುಲ್ತೊಡ್ದು ಸೋನಲ್ಲು ಕುಡಲ ಪೊರ್ಲುಡ್ತೋಲಿ ಶೋ ಕುಡ್ತೋಲಿ ಮುಲ್ತೊಡ್ದು ಬಾರಿ ಪೊರ್ಲುತೋಜು ಕರೆಕ್ಟ್ ಇರಡ ಒಂಚೂರು ಕಾಂಪ್ರಮೈಸ್ಡ್ ಇಪ್ಪೋಡತ ಫುಲ್ ಶೋ ಇರ್ ನೊಟ್ಟಿಗೆ ಚೆಲೋ ಫೈ ಮಾಡ್ಬೋದು. ಎಸ್ ಸೊ ಲೆಟ್ಸ್ ಮೂವ್ ಆನ್. ನನ್ನ ಮೂಲದಲ್ಲಿ ಆವೊಂದಿಜ್ಜಿ ಎನ್ನಲ್ಲ ಸೋನುನಲ್ಲ ನೆಕ್ಸ್ಟ್ ತೂಕ ಅಂಡ್ ಬಿಫೋರ್ ದಟ್ ಐ ಥಿಂಕ್ ವಿ ಹ್ಯಾವ್ ಅನದರ್ ಜಡ್ಜ್. Yes, the another judge is a suspense creation in this round. That she is going to be our super guru for Dare to Dance. Yes. So here our super guru. Pudar Panpaned Dumbu, you have to know what all she is involved in. A born dancer, she loves to dance. You put her music anywhere, maybe in between the road, and she's the one who will get up and dance. The first one to be on the floor. Very so, nice. The heart is always for dancing. She's been into Lions for around 35 years now and going to take the presidentship once again in the next Lionistic year. A very good actor, a performer who has acted in Kannada, Tulu and Konkani movies, short films, serials, etc. If we talked about her, it's like it goes pages. So please welcome. Can we have the super guru? Yes, the super guru of this HEMS Dare to Dance is Deepali Kambatkone.
Sadhguru, Dipali Kambatkone. I have grown up seeing you, so I know much more than you written on your profile. Anyways, this is just casual. People will be asking, dance panna mast ishta. But when did you stop dancing? I have not stopped dancing. I'm still dancing. Wow, you're still dancing. How do you feel dancing? It's lovely. I enjoy dancing. Even now, if you ask me to dance, I'm ready. That's what exactly I said when I introduced you. Music panda yav olundu tu ande dance malpoda anna inkla super guru matra. But this is a stage Hems Dare to Dance. The contestants have come from all over. What are you expecting out of this stage? Actually, the judges will see, but I'm saying how they will enjoy their dance. In fact, dancing is you have to enjoy to dance. Right. You dance and you enjoy your dancing. There are two things. Yes. So the X factor, that chemistry, that Chemistry. thing what reaches your heart, that is yes. what Super Guru is going to judge. Kudanji Vishaya Panda, we have been told that Super Guru has a veto power. Yes. 3 judges decide Maltindalla. To agree to it or to disagree to it is with the Super Guru. Right? Right. So I think we have to be in good terms. Yes. Yes. Welcome once again. Please, your hot seat is ready. ವೀಕ್ಷಕರೇ, ನೀವು ನೋಡ್ತಾ ಇದ್ದೀರಾ, ಇಟ್ ಇಸ್ ದ ಬಿಗ್ಗೆಸ್ಟ್ ಗ್ರೂಪ್ ಡಾನ್ಸಿಂಗ್ ರಿಯಾಲಿಟಿ ಶೋ. ಮೈಸ್ಟ್ರೋ ಪ್ರೊಡಕ್ಷನ್ಸ್ ಇನ್ ಅಸೋಸಿಯೇಷನ್ ವಿತ್ ನಮ್ಮ ಟಿವಿ ಪ್ರೆಸೆಂಟ್ಸ್ ಹೆಮ್ಸ್ ಡೇರ್ ಟು ಡಾನ್ಸ್. ಸೊ ವೆಲ್ ಹೆಮ್ಸ್ ಡೇ ಟು ಡಾನ್ಸ್ ಅಲ್ಲಿ ಒಂದು ಸೂಪರ್ ಗುರು ಕೂಡ ಬಂದಿದ್ದಾರೆ. Yes. ಸೂಪರ್ ಗುರು ಹೇಗಾಗ್ತದೆ ನಿಮ್ಗೆ ಅಲ್ಲಿ ಕೂತ್ಕೊಂಡು? ಭಾರಿ ಒಳ್ಳೆದಾಗಿದೆ. ಸೀಟ್ ಸಹ ಭಾರಿ ಕಂಫರ್ಟಬಲ್ ಇದೆ. ಓಕೆ, ಸೊ ಐ ಆಮ್ ಗೋಯಿಂಗ್ ಟು ಎಂಜಾಯ್ ಇಟ್. ಆ ಸೀಟ್ ಅಷ್ಟು ಕಂಫರ್ಟೇಬಲ್ ಆಗಿರ್ಲಿಕ್ಕೆ ಅದು ಅಂತಿಂತ ಸೀಟ್ ಅಲ್ಲ, ಸೂಪರ್ ಗುರು ಸೀಟ್ ಅಂಡ್ ದಟ್ ಟು ಫ್ರಮ್ ಅಟ್ ಹೋಮ್. ಸೊ ವೆರಿ ಕಂಫರ್ಟೇಬಲ್ ಸೀಟ್ಸ್. ನನಗೆ ಅನಿಸ್ತಾ ಇದೆ ಅಲ್ಲೊಂದು ಚೇರ್ ಖಾಲಿ ಇದೆ, ಆ ಕಂಫರ್ಟೇಬಲ್ ಚೇರಲ್ಲಿ ಕೂತ್ಕೊಳ್ಳೋಣ ಅಂತ. ಬಟ್ ಏನು ಮಾಡಲಿ, ನೀವು ಬಿಡ್ತಾ ಇಲ್ಲ. ಚೇರ್ ಖಾಲಿ ಇದೆ, ಅದು ನಿಮಗೆ ಕೂತ್ಕೊಳ್ಳಿಕ್ಕೆ ಅಲ್ಲ ಅನುರಾಗ್. ಆಕ್ಚುಲಿ ನಮ್ಮ ಥರ್ಡ್ ಜಡ್ಜ್ ಕಿಶೋರ್ ಅಮನ್, ಆಫ್ ಕೋರ್ಸ್ डांस का सुपरस्टार द विनर ರೈಟ್ ABCD ಆಕ್ಟ್ ಮಾಡ್ತಿನಾರ್. ಪರ್ಫೆಕ್ಟ್. ಓ ಕಿಶೋರ್ ಆ ರ್ಯಾಂಕಲ್ನ ಥರ್ಡ್ ಜಡ್ಜ್ ಅದ ಬರೋಡುತ್ತಂಡು. ಬಟ್ ಯು ನೋ ಹೌ ಬಿಸಿ ಈಸ್, ಕೊರಿಯೋಗ್ರಫಿ, ಇಂಟರ್ನ್ಯಾಷನಲ್ ಟೂರ್ಸ್ ಅಂಚಪ್ಪ ಆಡಿಷನ್ಸ್ಗೆ ಬರ್ರೆ ಐಜಿ. ಬಟ್ ವಿ ಎಕ್ಸ್ಪೆಕ್ಟೆಡ್ ಹಿಮ್ ಟು ಬಿ ಹಿಯರ್ ಟುಡೇ ಅಂಡ್ ಅನ್ಫಾರ್ಚುನೇಟ್ಲಿ ಇನ್ನಿಲ್ಲ ಬರ್ರೆ ಐಜಿ. ಸೊ ವಿ ಹ್ಯಾವ್ ಟು ಗೋ ಆನ್ ವಿತ್ ದ ಶೋ. ಅನ್ಫಾರ್ಚುನೇಟ್ಲಿ ಆರ್ ಫಾರ್ಚುನೇಟ್ಲಿ ಇನಿಯರೆಗೆ ಬರ್ರೆ ಐಜಿ, ಬಟ್ ಅವು ಚೇರ್ ಖಾಲಿ ಉಂಡತ. ಎನಿವೇಸ್ ಈ ಮೂಲೆ ಒಂದ್ಲಿ ವಿಲ್ ಗೋ ಆನ್ ವಿತ್ ದ ಶೋ. ಓಕೆ ದೆನ್ ಲೆಟ್ಸ್ ಹಲೋ ಸೌಜನ್ಯ ಪ್ರೊಡಕ್ಷನ್ ಟೀಮ್ ಏರ್ ಪನ್ನಿನಿ ಯಾನ್ ನಮ್ಮ ಊರ್ದ ಶೋಕ್ ಯಾ ಬರ್ಪುಜಿ ಪಂದ್. ಇಟ್ಸ್ ಮೀ ಕಿಶೋರ್. ಎಸ್ ಇಟ್ಸ್ ಮೀ. ಏರ್ ಪನ್ನಿನಿರೆಗೆ ಯಾನ್ ಎನ್ನ ಊರ್ದ ಶೋಕ್ ಯಾ ಬರ್ಪುಜಿ ಪಂದ್. ನಿಕುಲೆ ಒಂಜಿ ರೆಡಿ ಮಲ್ತ್ ಬುಡಿಯಾರ ನಿಕಲ್ನ ಓನ್ ಕಾನ್ಸೆಪ್ಟ್. ಆ ತೆಂಕ್ಲೆಗ್ ಅಂಚ ಪಂಡೇರ್. ಬಟ್ ದಿಸ್ ಇಸ್ ಓನ್ಲಿ ಆಡಿಯೋ, ವಿಡಿಯೋಡ್ ಬರ್ರೆ ಇಜ್ಜಿ. ಡೌಟ್ ಮೋಸ್ಟ್ಲಿ ವಾಟ್ಸ್ಆಪ್ ರೆಕಾರ್ಡ್ ಮಲ್ತದ ಕಡ ಪುಡ್ತಾರೆ ಅಂಚನೆ ಮಲ್ತ ರಿಯಲ್ ಆಡಿಯೋ ಅತ್ತು ಒಂದು ರಿಯಲ್. ಓ ರಿಯಲಿ ಕಿಶೋರ್? ಸೌಜನ್ಯ ಯಾ ರೆಡ್ ಕಲರ್ ಡ್ರೆಸ್ ಪಾಡ್ದಾರೆ ಇರು. he has seen me ಅಪ್ಪನ ಸುಲಭ ರೆಡ್ ಬಣ್ಣ. ಎಸ್ ಕರೆಕ್ಟ್ ಆಯ್ನಾ? ಯಾ ಕಿಶೋರ್ ರೈಟ್. ಎಸ್ ಅನುರಾಗ್. ಹಾ, ರೆಡ್ ಸೂಟ್, ಬ್ಲ್ಯಾಕ್ ಶರ್ಟ್, ಬ್ಲೂ ಜೀನ್ಸ್, ವೈಟ್ ಶೂ. ಆತೆ ತೋತಿನ. Is that right? ಕರೆಕ್ಟ್ ಆಂಡ ಓಲುಲರ್ ಮಾರ ಎಂಬೇರ್ ಕಾಂಡೆ ಮಿನಿ ಯಾನ್ ಅಂಗಿ on the way land ಆವಂದುಲ್ಲ ಯಾನ್. ಓ just wait and watch on the way ಬರೋಂದುಲ್ಲ. I think he is somewhere. So ಈ ರಂಚಿ ಬೋಲ್ yes, right.
डेयरिंग है तो लेट्स डांस. Whoa, the magical dancer, Kishore Raman himself. Welcome, Kishore. Bari Kushan. ಏರ್ ಪನ್ನಿ ಯಾ ಬರ್ಪುಜಿ ಬಂದ. ವೇರ್ ಇಸ್ ಅನುರಾಗ್? ಅಣ್ಣ ಒಂದು ನಿಮಿಷ ಅತ್ತೆ ಆ್ಯಕ್ಚುಲಿ ವಿಷಯದ ಬಂದಾಗ ಅವು ಎಂಕ್ಲು ಸ್ಕ್ರಿಪ್ಟೆಡ್ ಅಂಚೆತ್ತೀನಿ. ವಾಟ್ ಸ್ಕ್ರಿಪ್ಟ್? ಸ್ಕ್ರಿಪ್ಟೆಡ್ ಅಂಚೆತ್ತೀನಿ ಬಟ್ ಎಂಕ್ ಮಾತ್ರ ಇದು ಬರ್ಪಂದು ಗೊತ್ತಿತ್ತೇನೆ. ಇರಗೆಂಚ ಗೊತ್ತಾನೆ ಯಾಂ ಬರ್ಪುಜಿ ಬಂದು ಎನ್ನೋ ಊರ್ದ ರಿಯಾಲಿಟಿ ಶೋ ಅದು ಯಾಂ ಬರ್ಪುಜಿ ಬಂದು ಅವು ಸ್ಕ್ರಿಪ್ಟ್ ಪ್ರೊಡಕ್ಷನ್. Okay, leave the production. ಒಂದು ನಿಮಿಷ ಎಂಗ್ ಕುಡಲ ಡೌಟ್ ಉಂಟು ಕಿಶೋರ್ ಒಂದು ಏನೊಂಚೂರು ಮುಟ್ಟೋಡ ಓಲ್ ಮುಟ್ಟುವರ್ ಅತ್ತೆ ಏನು ಅವಲೇ ಓಲ್ ಮುಟ್ಟೋಡ ಹೊಲೆ ಮುಟ್ಟುವೆ. ಶ್ವೇರ ಒಂದು ನಿಮಿಷ ಒಂದು ಮಾತಾ ಕುಚಲ್ ಹೋಯ್ತು ಕಿಶೋರ್ ಎಂದು ಕಿಶೋರ್ ಮಾರೆ ಪ್ಲೀಸ್ ವೆಲ್ಕಮ್ ಕಿಶೋರ್ ನಮ್ಮ ಗ್ರೇಟೆಸ್ಟ್ ಡಾನ್ಸರ್ ಆಫ್ ಮ್ಯಾಂಗ್ಳೂರ್. ಥ್ಯಾಂಕ್ ಯು ಫಾರ್ ಕಮಿಂಗ್ ಟು ದ ಶೋ. ವೆಲ್ಕಮ್. ಥ್ಯಾಂಕ್ ಯು ಸೋ ಮಚ್. ವೆಲ್ಕಮ್ ಕಿಶೋರ್ ಡೇರ್ ಟು ಡಾನ್ಸ್ ಗೆ ಬೈದಾರೆ ಎಂಚಾ ಒಂದನ್ ಅವಳ ಎನ್ನೋ ಊರು ಡೇರ್ ಟು ಡಾನ್ಸ್. ವಾವ್, ಐ ಫೀಲಿಂಗ್ ಸೋ ಹ್ಯಾಪಿ ಆ್ಯಂಡ್ ಐ ಆಮ್ ಸೋ ಪ್ರೌಡ್. ತಾಕ್ ಬಂಡ ಮುಲ್ಪ ಈ ತುಳುನಾಡು ಮಸ್ತ್ ಟ್ಯಾಲೆಂಟೆಡ್ ಉಲ್ಲ ಮಸ್ತ್ ಬಂಡ ಮಸ್ತ್ ಎನ್ನೆ ರಾವನ್ ಅವಿನ ಯಾನ್ ಮುರಣಿಲ್ಲ ಆಡಿಷನ್ ಬೈಚಿ ಬಟ್ ಯಾನ್ ವಿಡಿಯೋಸ್ ತೂತೆ ಡಾನ್ಸರ್ಸ್ ಆರ್ ಎಕ್ಸಿಲೆಂಟ್. ಇಂಕ್ ನೋ ವರ್ಡ್ ಟು ಸೇ ದೆಮ್ ಆ್ಯಕ್ಚುಲಿ. ತಾಕ್ ಬಂಡ ಅಂಚ ಒಳ್ಳೆ ರಕನ ಹಾರ್ಡ್ ವರ್ಕ್ ಪೂರ ಸೇರ್ ಬಕ್ಕ ಎನ್ನ ಎಕ್ಸ್ಪೆಕ್ಟೇಷನ್ ಪ್ರಕಾರ ಇಂಕ್ ಅಕ್ಲೇನಿರ್ದು ಏರ್ ಬೆಸ್ಟ್ ಎಂಕ್ ಅಕ್ಲೇನ್ ಒಂಜಿ ಲೆವೆಲ್ಗಿಲ್ಲ ತುಂಬೋಟ್ ಬಂದು ಬಾರಿ ಬಿಕಾಸ್ this is our Tulunadu. Dare to dance and dare to dream. And like so this stage takes them to lot more of dreams. Yes. Kishore. Yeah. One frank thing, okay? Please. Here by the Dare to Dance, I am extremely happy. What selfie pura deppareppundu. You are a selfie craze, right? I'm so crazy. Yes, selfie pura depparundu. I'm really happy. Okay. Sonal is happy. Sanjay is happy. Our super guru Dipali ma'am is happy. Contestants are going crazy. Kishore Raman baidiru. Oh my God, everybody is happy. But yeah. One person. ಒಂಜಿ ಜನ ಮಾತ್ರ ನಂಜಿಡು ಸೈಗೊಂದುಂಡು. ಏರೋ The man next to you in red, black, blue and pandaratha. Anurag is like desperately sad. ಅನುರಾಗ್ ಸತ್ಯ ಒನ್ ಪ್ಯಾನ್ ಸತ್ಯ ಎಂಕಿರ ಬೈದ್ರೆ ಮಸ್ತ್ ಖುಷಿ ಆತನು. Aha. Really? ಈತಿ ಬೇಗ ಬರಬಲ್ಲಿತ್ತನು. ದಾಗ್ಯಾಂ ಬರಬಲ್ಲಿತ್ತನು. ಜಸ್ಟ್ ಸ್ಟಾರ್ಟ್ ಆಯ್ನ ಹತ್ರ ಖಾಲಿ ಸೋನಲ್ಲಿರೋದು ಸೋನು ಪಂಡಿರ ದಯಪನ್ನಗ ಸಿ ಡಾನ್ಸ್ ಕಾಂಪಿಟೇಷನ್ ಮಲ್ಪರ ಆಪುಜಿ ಬೊಕ್ಕ ಆ ವಿಷಯದಂತೂ ಕಿಶೋರ್ ಈರೊಂಜಿ ನೆನಪು ದಿವನ್ಲೆ ಮೈಂಡ್ ದಿವನ್ಲೆ ಒಂಜಿ ಪಾತ್ರ ನಮ್ಮ ಮೂಜಿ ಜಡ್ಜಸ್ ನಕ್ಲು ಉಲ್ಲ ಮುಲ್ಪ ಖಾಲಿ ಡಾನ್ಸ್ ಎಂಕುಲ್ ಜಡ್ಜ್ ಮಲ್ಪರೆ ಬೈದಿನತ್ತು ಬಾಕಿದಲ್ಲ ಎಂಕ್ಲೆ ಗೊತ್ತುಂಡು ದಾದ ಪೂರ ಮಲ್ಪೊಡು ದಾದ ಮಲ್ಪುನ ಬುಡ್ಚಿ ಪಂದೆ ಅವೇ ಎಂಕ್ ಬೋಡಿಗೆ ಒಂದುಂಡು ಬಟ್ ಇರ ನನ್ನೆ ತಿಲಕ Thank you so much. Kishore Raman. Once again, a big round of applause and welcome to Hems Dare to Dance. Please. Thank you. Please give it up for Kishore. Welcome to the show, and yes, I'm sure we're going to have lots of fun. Yes, of course. Onchur dura kulle matra. Alpa boda. Atyana alla bareke podkulle. Yes. Thank you. Please give it up for our own dancer from Mangalore and the superstar, Mr. Kishore. Thank you so one among our judges. Jorada Chopala. Okay, once again, a warm welcome to the magical dancer, Kishore Raman. And a word to Sonal, darling. You're safe. Come to the center. Thank you so much, Kishore, for coming. Monday becha onji bondi anna. Avu borchitte ನಾನು ಇಂಚಿ ಹಿಡಿದಾರೆ ಕರೆಕ್ಟ್ ತೋಜೊಂದಿರ್ತಾರೆ ಆರ್ ಸೆಂಟರ್ ಇತ್ತಂಡ ಅವು ಇಟ್ ಇಸ್ ನೈಸ್ ಇಂಚಿ ಸರಿ ಈ ರೀತಿ ಕಂಟಿನ್ಯೂ ಮಾಡ್ಪ್ಲೆ ಎಸ್ ತೋಜುವೇನಾ ಯಾ ಓಕೆ ಕಿಶೋರ್ ಬ್ರಿಲಿಯಂಟ್ ಸೊ ಲೆಟ್ಸ್ ಗೋ ಅಹೆಡ್ ವಿತ್ ದಿ ಕಾಂಪಿಟಿಷನ್ ದಾದಾ ಮಲ್ಪು ನಿತ್ತೆ ಪೋಡ್ ಆಪುಂಡು ಕಾನ್ಸಂಟ್ರೇಷನ್ ಒಂಚೂರು ಡಿವೇಟ್ ಆವಂತುಂಡು ಬಟ್ ಇಟ್ಸ್ ಓಕೆ ಲೆಟ್ಸ್ ಗೋ ಟುವರ್ಡ್ಸ್ ದಿ ಕಾಂಪಿಟಿಷನ್ ಎಂಕುಲು ಶೋಡುಲ್ಲ ಎಂಕುಲು ಇತ್ತೆ ಡೇರ್ ಟು ಡಾನ್ಸ್ ಡುಲ್ಲ ಎಂಕುಲ ಸ್ಪಾನ್ಸರ್ಸ್ ಹೆಮ್ಸ್ and I ಒಟ್ಟಿಗೆ ಎಂಕುಲ ಪವರ್ಡ್ ಬೈ ಸ್ಪಾನ್ಸರ್ಸ್ ವಿ ಹ್ಯಾವ್ ಭೂಮಿ ವಿಲಾಸ್ ವಿ ಹ್ಯಾವ್ ಪ್ರಾಪಿಪೋ ವಿ ಹ್ಯಾವ್ ಗಡಿ ಡಿಟರ್ಜೆಂಟ್ ಪರ್ಫೆಕ್ಟ್ Nama TV with Maestro Productions presents Hems. Hems is a very diet conscious, healthy food conscious, health conscious food items prepare malpunanchina onji company. They have been the title sponsors of Hems, a Dare to Dance. I thought we have Gadi detergent. Pehle istemal karo fir vishwas karo. Yes, they are our co-sponsors. With that we have ireg illa boranda holiday boranda. You have a
beautiful villas, you want to buy them, you want to go for a holiday in Coorg and Madikeri, that is Bhumi Villas. ಗ್ಯಾರಂಟಿ ಶೋ ಮುಗಿಬೋಕ ಸೋನು Oh my ನಮ್ಮ god. ಟೀಮ್ ಒಟ್ಟಿಗೆ Full team plan Malpuga. It is in Bhumi Villas, Madikeri, and our another co-sponsors of this show is the biggest portal, this real estate portal of Karnataka and Goa. It's prophippo.com. You want to buy, you want to rent, you want to sell, that's where you have to find out. So thanks to all our main sponsors. Panondu, with all these main sponsors, not to forget Forum Fiza Mall, Kudlada biggest shopping center. Forum Fiza Mall has been our mall partner. Our recording is going on here. So thanks to our sponsors, and let's begin. Hems Dare to Dance. उनताले जोक ले गंजी चांस कर ले उनताले जोक ले गंजी चांस कर ले उनताले जोक ले गंजी चांस कर ले आयनोंची ಏರ್ ಕಾಡಾ ಪುಡ್ನಿ ಮಾರೆ ಛೇ ಬರಡ್ उनताले जोक ले गंजी चांस कर ले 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 ಓಕೆ ದೀಕ್ಷಿತ್ ಉಂತ ದಾದಾ ಅಂಡ್ तुले सौजन्य यान ऑडिशन ग्राउंड दिंची पिराव द स्टेज नेगर ಹೊಂದಿತ್ತೇನೆ ಔಟ್ ಕ್ಯಾಮೆರಾ ಔಟ್ ಸೈಡ್ ಸೈಡ್ ಪನ್ನಗ ಈತು ಪೊರ್ಲುದ ಮಲ್ಲ ಸ್ಟೇಜ್ ಅಂಚೆನೆ ಐಕೋಸ್ಕರ ಇಡೇ ಲಾಗಿರಕೋಸ್ಕರ ಯಾನ್ ನೆಗರ ಹೊಂದಿತ್ತೆ ಮಾತೆರ್ನ ಟಾರ್ಗೆಟ್ ಒಂಜಿ ಅದು ಬಂಗ ಈರು ಓಕೆ ಬಟ್ ಇಂದು ಇವ್ರು ಯಾಕೆ ಹಲೋ ದ ಡೇರ್ ಟು ಡಾನ್ಸ್ ಅಂಡ್ ಯಾನ್ ಮುಲ್ಪ ಆಂಕರಿಂಗ್ ಮಲ್ಪರಬೇಡಿ ಈರು ಆಂಕರಿಂಗ್ ಮಲ್ಪರ ಎಸ್ ಪಂಡ ಇರೆಗ ಮೂಲು ಅಕ್ಲು ಪಂತೆರ ಎಂಕ್ ಆಲ್ರೆಡಿ ಪಂದ್ ಆತನಿ ಯಾನ್ ಪಂದ್ ಇಡೆ ಬತ್ತದು ಆಲ್ಮೋಸ್ಟ್ ಒಂಜಿ ಅರ್ಧ ಗಂಟೆ ಆಂಡ್ ಎಂಕ್ಲ ಮುಲ್ಪ ಡಾನ್ಸ್ ಕಾಂಪಿಟೇಷನ್ ಲಾಂಡ್ ಎಂಕ್ಲ ಸೋನುಗ್ಲ ಆಂಡ್ ಈ ನಡುಟು ಬತ್ತದು ಪೂರ ಬೋರ್ಡ್ ಪಂಡ ಎಂಚ ಮಾರೆ ಅವು ಓಕೆ ಬಟ್ ಎಂಕ್ ಪಂತ್ ಜರತ ಅವು ಹೆಂಗ್ ಗೊತ್ತು ಜಿ ಐ ಆಮ್ ಔಟ್ ಆಫ್ ದಿಸ್ ಆರ್ ಲೆತ್ತಿನಕ್ಕೆ ಎಂಕೆ ದಾರವೆ ಚಾನ ಇಟ್ಸ್ ಓಕೆ ಬಟ್ ಸ್ಟಿಲ್ ಏನ ಗೊತ್ತಾ ಆಡಿಷನ್ ರೌಂಡ್ ಶುರು ಆನಾಗ ಕ್ಯಾನುಡ್ ಸರ್ ಮ್ಯಾಸ್ಟ್ರೋ ಪ್ರೊಡಕ್ಷನ್ ದಕ್ಲು ಎಂಕ್ ಪ್ರಾಮಿಸ್ ಮಲ್ದೇರ್ ಏನಪ್ಪ ಅನ್ನಗ ಇತ್ತೆ ಆಡಿಷನ್ ರೌಂಡ್ ತುಲ ಜಾಲಿ ಮಲ್ಪ್ಲ ಅಂಚೆನೆ ಬೊಕ್ಕ ಮೇನ್ ಸ್ಟೇಜ್ ಗೆ ಪೋಲಿ ನಿಕ್ಕನ್ ಮೇನ್ ಸ್ಟೇಜ್ ಗೆ ಪೋರೆ ಪ್ರಿಪೇರ್ ಆದ ಬೈದಾರ ದೀಕ್ಷಿತ್ ಓಕೆ ಇತ್ತೆ ಏನಪ್ಪ ನೋಡಿರಗಿತ ಸ್ಪಾನ್ಸರ್ ರೈಟ್ ಸ್ಪಾನ್ಸರ್ ಲಿಸ್ಟ್ ಪನೋಡ ಅನುರಾಗ್ ರೈಟ್ ಸ್ಪಾನ್ಸರ್ ಲಿಸ್ಟ್ ಇತ್ತೆ ಸ್ಟೇಜ್ ಇತ್ತಿನ ಸ್ಪಾನ್ಸರ್ಸ್ ಆಫ್ ಕೋರ್ಸ್ ಯಾರ್ ಆಫ್ ಕೋರ್ಸ್ ಖಂಡಿತ ನಮ್ಮ ಪರ್ಲ ಗಂಟದ ಸ್ಪಾನ್ಸರ್ಸ್ ಉಲ್ಲೇರು ಓಕೆ ಇರತುದು ಪನ್ಪುನ ಇತ್ತನೆ ತಿರ್ತು ಪೋಲೆ ಯಾ ಅವ ಎಂಕ್ಲಾಪುನ್ ಇಜಿ ಓಕೆ ಫೈನ್ ಯಾ ನಮ್ಮ ಸ್ಪಾನ್ಸರ್ ಮ್ಯಾಸ್ಟ್ರೋ ಪ್ರೊಡಕ್ಷನ್ಸ್ ಇನ್ ಅಸೋಸಿಯೇಷನ್ ವಿತ್ ನಮ್ಮ ಟಿವಿ ಪ್ರೆಸೆನ್ಸ್ Hems Day to Dance powered by Gadi Detergents, prophippo.com, Bhumi Villas, and Chennai co-sponsored by Sun Premium Sun ಗೊತ್ತಾಂಡು ಈತ್ ಪೊರ್ತು ದೀಕ್ಷಿತ್ ಬರ ಲೇಟ್ ಆಯ್ನಿದೆ ಯಾಕಂತ ಗೊತ್ತಾಂಡು ಅದು ನಾಟ್ ಬ್ಯಾಡ್ ಪಾಪ ಎಸ್ ಬೈ ಹಾರ್ಟ್ ಮಂದಿನಕ್ಕೆ ನಾಟ್ ಬ್ಯಾಡ್ ಬಟ್ ಇಟ್ ಇಸ್ ನಾಟ್ ಅಲೌಡ್ ದೀಕ್ಷಿತ್ ಸಾರಿ ಆರನ್ ಬುಕ್ ಮಲ್ತ ಆತಂಡು ಇಟ್ಸ್ ನಾಟ್ ಅಪ್ ಟು ಮೀ ಪ್ರೊಡಕ್ಷನ್ ಎಸ್ ಪ್ಲೀಸ್ ದೀಕ್ಷಿತ್ ಶೋ ಲೇಟ್ ಆಗುತ್ತೆ ಕಾತೊಂದುಲ್ಲ ಶೋಗು ಬಟ್ ಈ ರೀತಿ ಇಂಚ ಮಲ್ತೊಂದುಲ್ಲರೆ ಇರೆ ಬುಕ್ ಮಲ್ದೇರ್ ಪಂಡೇರ್ ಫೈನ್ ಓಕೆ ನಮ್ಮನೆ ಅಡ್ಜಸ್ಟ್ ಮಲ್ತೊಂದು ಓಕೆ ದೀಕ್ಷಿತ್ ಪ್ಲೀಸ್ ಶೋ ಕಂಟಿನ್ಯೂ ಅಡ್ಜಸ್ಟ್ ಬಂಡೆ ಇಂಚ ಬಂದಾಗ ಅತ ಅಂಚ ಮಾತ ಅಡ್ಜಸ್ಟ್ ಮನ್ಪರಿ ಯಾನಿಜ್ಜಿ ಪ್ಲೀಸ್ ಓಕೆ ಸೋನು ಯಾನ್ ಅಂಚತ್ ಐ ಆಮ್ ನಾಟ್ ಲೈಕ್ ದಟ್ ಓಕೆ ಸೋನುನ ಇರೆ ಬಿಡ್ದು ಕೊರಿಯನ್ ಓಕೆ ಸೋನುನ ವಿಷಯ ಗ್ಯಾಂ ಬರ್ಪುಚಿ ಬಟ್ ಒಂಜಿ ರಿಕ್ವೆಸ್ಟ್ ಉಂಡ ಈತ ಪೊರ್ಲುದ ಸ್ಟೇಜ್ ಮಸ್ತ್ ಜನ ಆಡಿಯನ್ಸ್ ಎಸ್ ಅಕ್ಕಲ್ನ ಎದುರುಗು ಓಕೆ ಇಂಕೊಂಜಿ ಪರ್ಫಾರ್ಮೆನ್ಸ್ ಮಲ್ಪರ ಖಾಲಿ ಆತೆ ಒಂಜಿ ಪರ್ಫಾರ್ಮೆನ್ಸ್ ಓಕೆ ಥ್ಯಾಂಕ್ ಯು ಐಡ್ ದುಂಪು ಅರೆಜ್ಜಿ ಐಡ್ ಇಜಿ ಒಂಜಿ ಪರ್ಫಾರ್ಮೆನ್ಸ್ ಮೂಲು ಓಕೆ ಪರ್ಫೆಕ್ಟ್ ಪಕ್ಕಾ yes perfect ಆರು ಎಂಕ್ಲೆ ಹಿಡ್ದು ಪ್ರಾಯ ಹಿಡ್ದು ಮಲ್ಲ ಆರು ಸೊ ಅಂಚಾದ ಆರು ಎಂಚ ಪನ್ಪೇರ್ ಅಂಚ ಯಾನು ಐಕೊಪ್ಪುವೆ ಅನುರಾಗ್ ಒಂದು ಮುಕ್ಕಲ ಫುಲ್ ಅದಾದಂದು ಗೊತ್ತಾಯ್ಜಿ ಕರೆಕ್ಟ್ ಎಕ್ಸ್ಪೀರಿಯನ್ಸ್ ಯಾರನ್ನ ಮಸ್ತ್ ಮಲ್ಲ ಇಂಕ ಸ್ಟೇಜ್ ಶೋಸ್ ಕೊರ್ದು ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಉಂಡು ಅಂಚ ನಿಖಲ್ ಏನಾದ್ರು ಬಚ್ಚು ನಕ್ಲೆ ಸೊ ಲೆಟ್ಸ್ ಗಿವ್ ಹಿಮ್ ಅ ಚಾನ್ಸ್ ವಾವ್ ಥ್ಯಾಂಕ್ ಯು ಸೋ ಮಚ್ ಬಟ್ ಅವೇ ಪರ್ಫಾರ್ಮೆನ್ಸ್ ಡಾನ್ಸ್ ಮುಗಿಂಡ್ ದೀಕ್ಷಿತ್ ಕಡತ್ತದ ಮಿನಿ ಅಂಚಿ ಮಿನಿಕ್ ದೃಷ್ಟಿ ಪೋಡು ಓಕೆ ಖಂಡಿತ ಒಂಜಿ ಡ್ಯಾನ್ಸ್ ಡೇ ಟು ಡ್ಯಾನ್ಸ್ ಈ ಒಂಜಿ ಪುರ್ಲ ಗಂಟದ ವೇದಿಕೆ ಒರಿಯೆ ನಲ್ಪುನ ಕಮ್ ಆನ್ ಡ್ಯಾನ್ಸರ್ಸ್ ಉಲೇರ್ ಓಕೆ ಹಿಯರ್ ಮಾರೆ ಕೂಡ ಮೆನು ಡ್ಯಾನ್ಸರ್ಸ್ ಸರಿ ಓಕೆ ಅಪ್ಪಗಂಡ ಲೆಟ್ಸ್ ವಾಚ್ ಹಿಸ್ ಪರ್ಫಾರ್ಮೆನ್ಸ್ ಓವರ್ ಟು ದೀಕ್ಷಿತ್ ಆಲ್ ದಿ ಬೆಸ್ಟ್ ದೀಕ್ಷಿತ್ Hey, put some beats. Hey, dance properly. Shake your head.
beats ऐसे ಆಹಾ ದೀಕ್ಷಿತ್ ವೆರಿ ವೆಲ್ ಡನ್ ಸೂಪರ್ ಚಾನ್ಸ್ ಕೊರ್ನಿ ಡಾನ್ಸ್ ಶೋಕ್ ಮುಗಿತಾರೆ ನಾವು ಪ್ಲೀಸ್ ಮೇಸ್ಟರ್ ಪ್ರೊಡಕ್ಷನ್ಸ್ ಅವನ್ ಚಾಕು ಪ್ಲೀಸ್ ಯಾರನ್ನ ಬಂದಿಲ್ಲ ಅದನ್ನ ಬೋಲೆ Hello. ಯಾರನ್ನ ಬಲೆ ಆತವ್ರ ಪ್ಲೀಸ್ ಬಲೆ ನೋ ಪ್ರಾಬ್ಲಮ್ ಥ್ಯಾಂಕ್ ಯು ಸೋ ಮಚ್ ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್ Hello, just a minute. I want to come there. ಅವಳು ಬರ್ತದ ಪಾತ್ರವೇಯನೆ ಸೂಪರ್ ಗುರು ಇಲ್ಲ ಬರ್ಪಾರ ಬಲೆ ನಡಿ ನನ್ನ ಕೂಡ ದಾದ ಯಾರುಂಡ ಇಚ್ಚಿನ ಪುರ ಟ್ವಿಸ್ಟ್ ಆಪುಂಡ ಐಕ್ ದೈಕ್ ಪಿದೈ ಪಾಡುಂದಿಲ್ಲರು ಅತ್ ಸ್ಟೇಜ್ ಇಡ್ ಅನುರಾಗ್ ಉಲ್ಲೇರು ಯಾನುಲ್ಲೆ ಬಟ್ he danced so well. ಬಟ್ ಎನಿ Yeah, we gave him a chance to Thank you dance so much, Amma. Thank you so much. In fact, I wanted to come and dance here. with him Wow. Yes, on that same number. yes. Wow. Okay. Superb. Super Guru Pani Boka Enkel Pura Holu. Yeah. Yes, music please. ಅಣ್ಣ ಪಾಡ್ಲೆ Amma, kurlekai. Hey, put some beats. Hey, dance properly. Shake your head. Kick in the beats ऐसे Wow, Dikshit. Super Guru. Super. Thank you. Ande itena nanalla Dikshit dadalla unde. ಪರ್ಫಾರ್ಮೆನ್ಸ್ ಮುಗಿದ ಅಂಡಿ ಸೊ ದೀಕ್ಷಿತ್ ನನ್ನ ಪಿರವ ಕಡಪುಡಲಿ ಅಂತ ಐ ಥಿಂಕ್ ಈ ನನ್ನೊಂಜಿ ಉಂಡು ಈತ್ ಜನ ಡಾನ್ಸ್ ಮಲ್ತಿರತ್ತ ಜಡ್ಜಸ್ ನಿಕ್ಲು ಮಾತ ಅಂಡ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಅಂತ ಕೊರೊಂದುಲ್ಲ ಅತ್ತ ಐಕ್ ದೀಕ್ಷಿತ್ಗೆ ಪೋಪುನು ಬೆಸ್ಟ್ ಪರ್ಫಾರ್ಮೆನ್ಸ್ Wow, yeah. ಪ್ರೈಸ್ ಕೊನಲೆ ಅವು ಗಿಫ್ಟ್ ಕೊನಲೆ ಕೂಡ ಗಿಫ್ಟ್ ಎಲ್ಲ ಉಂಡಾಯ್ಕ ಕೊಂಚ ಗಿಫ್ಟ್ ಉಂಡ ಹೋ ಜಾಯ್ ಪ್ಲೀಸ್ ನಾನೇ ಭಾಗ್ಯವಂತ. ಬಾರಿ ಮಲ್ಲ Thank you so much, Amma. Thanks a lot. ಅಣ್ಣ ಒಂದು ನಿಮಿಷ ಅದ ಆ ಗಿಫ್ಟ್ ದಾದ ನೆಂಗ್ ತೋಡ್ ದಯ ಬನ್ನಗ ಈತ್ ಡಾನ್ಸ್ ಎಡ್ಡೆ ಆತೀನಿ ಬನ್ನಗ ಆ ಗಿಫ್ಟ್ ಲೋ ಚೂಡು ಅರೆ ಇತ್ತಲೆ ಪುಲೆ ಪ್ರೊಡಕ್ಷನ್ ದಕ್ಲೇನು ಎನ್ ಬರ್ಪಾ ಬಾಯ್. No. ಗಿಫ್ಟ್ ಎಂಕ್ಲ ಗೊತ್ತಿಜಿ ಓ ಒಂದು ನಿಮಿಷ ಓಪನ್ ಆ ಒಂದೇ ಪೋರಜಿ ಹೊರಪತ್ತಲ್ಲ ವೇಟ್ ಉಂಡು ಜಾಗ್ರತೆ ಸೊ ಪರ್ಫ್ಯೂಮ್ ಹತ್ತು ಖಂಡಿತ ಓಕೆ ಓಪನ್ ಮಲ್ಪ ಎಸ್ ಪ್ಲೀಸ್ ದಾಲ ತಿಕ್ಕದಿಜಿ ಅಂಕ್ಲಿಗೆ ಓಪನ್ ಮನ್ ಪೆರ್ಲೆ ಬಂಗ ಒಂದು ಪಾಪ ಸೂಪರ್ ಗುರುನ ಗಿಫ್ಟ್ ಆಕ್ಚುಲಿ ಬಾರಿ ಪೊರ್ಲದ ಪ್ಯಾಕಿಂಗ್ ಆತಂಡು ಇಂಕ ಡೌಟ್ ಒಂತ ಕ್ಯಾಶ್ ಒಂತ ಗೋಲ್ಡ್ ಪೂರ ದೀತೆರನ್ ತೋಜೊಂದುಂಡು ಎನಿವೇಸ್ ಒಂದು ಡೇರ್ ಟು ಡ್ಯಾನ್ಸ್ ಲಕ್ಕಿ ಡ್ರಾ ಆತ್ ಕ್ಯಾಶ್ ಗೋಲ್ಡ್ Wow. ಸೈಕಲ್ Okay. ಫ್ರಿಡ್ಜ್ ಓಕೆ ಒಂದು ನಿಮಿಷ ಡಬ್ಬೆ ಕಮ್ ಆನ್ ಬಚ್ಚಂಗಾಯ್ ಪಂಡ ಕಲ್ಲಂಗಡಿ ಪಂಡ ಮಂತಿನ ಡಾನ್ಸ್ಗೆ ಇತ್ತೆ ಅವೇ ಗತಿ ಬಚ್ಚಂಕಾಯೇ ಗತಿ ಇಂದು ದೊಡ್ಡಮ್ಮ ಗೊತ್ತಿಜಿ ಮಗ ದೊಡ್ಡಮ್ಮ ಅಫ್ಕೋರ್ಸ್ ಆರೆ ನನ್ನ ಪ್ರೀತಿಡ್ ಮಗ ಅಂದ್ ಪನ್ನಾಗ ಏನಂಚಿ ದೊಡ್ಡಮ್ಮ ಅಂದ್ ಮೋಕೆಡ್ಲೆ ಪುನ ತಪ್ಪಾಪಂಡ ಆವಡ್ ಮಲ್ಲೆ ಜಿತೆ ಈ ಬಚ್ಚಂಕಾಯಿ ಮುಲ್ಪ ಓಪನ್ ಆದ ಆತಂದು ಸೊ ಅಂಚಾದ ಈತ್ ಪೊರ್ತಾಂಡ್ ಡಾನ್ಸ್ ಆಂಡ್ ಮೂಲ್ ಬಾರಿ ಬೆಗರೊಂದು ಅಲ್ಪಾಂಡ ತಂಪಾತು ಮುಲ್ಪ ಖಂಡಿತ ಗೊತ್ತಾ ಈತು ಶೆಕೆ ಒಂದುಂಡು ಡ್ಯಾನ್ಸ್ ಮಾಲ್ತಿದ್ದು ಮಸ್ತ್ ಎನರ್ಜಿ ಪೂರ ವೇಸ್ಟ್ ಆಂಡ್ ಖಂಡಿತ ಬಚ್ಚಂಗಾಯಿ ಎಪ್ಪಲ ಕೂಲ್ ಆಗ್ಬಿಟ್ಟು ಖಂಡಿತ ನಮ್ಮ ದೊಡ್ಡಮ್ಮ ಯಾನಿರಕ್ ಶೇರ್ ಮಲ್ಪ ಎಂದೇನು ಒಟ್ಟಿಗೆ ಶೇರ್ ಮಾಡ್ತೀನಿ ಕಣಮ್ಮ ಓಕೆ ಯು ಗೈಸ್ ಕ್ಯಾರಿ ಆನ್ ಆನ್ ಬ್ಯಾಕ್ ಸ್ಟೇಜ್ ನಮ್ಮಲ್ಲ ಉಲ್ಲ ಶೇರ್ ಮಲ್ಬರ ಆಪುಜಿ ಎಂಗಲ್ ರೆಡಿ ಆದ್ ಬೈದಾತೆ ಯು ನೋ ವಾಟ್ ಯಾ ಆ ಬಚ್ಚಂಗಾಯಿ ತಿನ್ರೆ ಅವದಲ್ಲ ಕುಕ್ಕ ತಗಿ ತಿನ್ರೆ ಆಯ್ ಕೊಂಚ ಬಿಸತಿ ಪೋಡ್ ಅವೆನ್ ಕಟ್ ಮಲ್ಪೋಡ್ ಸೊ ಉಂಡು ನಮನ ಬಿಸತಿ ಬಾಬುಡ ಓ ಮೈ ಗಾಡ್ ಅನುರಾಗ್ ನಮ್ಮ ಏಪಲ್ ಅಂದು ಪುರ ರೆಡಿ ದಿಯೊಂದು ಪದ ಖಂಡಿತ. ಜಾಕೆಟ್ ದೊರಲೈ ದಾದಪುರ ಉಂಡು ತೋಡು every time you open the jacket something comes out yeah something or other will come out Yes. in future you will see lot more but yes ಕೊರ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಅನುರಾಗ್ನ ಕಡೆರ್ದು ಇಂಕ ಇಂದೊಂಜಿ ಗಿಫ್ಟ್ ಮಾಲ್ತೊಂದುಲ್ಲೇರ ಅನುರಾಗ್ right So, here ಏನ್ ಬರ್ಪೇನ್ right here right now ಬರ್ಚಿ right here right now
ಕಿರಿಗಾರ ತಿನ್ಪಾವ್ರಿ ಸೂಪರ್ ಗುರು. ಥ್ಯಾಂಕ್ ಯು. ಹಲೋ ದೊಡ್ಡಮ್ಮಲ್ಲ ಮಗೆಲ್ಲ ಸೇರಿದೆ ಎಂಗ್ಲ ಕೈ ಇಟ್ಟು ತಟ್ಟೆ ಕಾಲಿಂದ ಕೊಡ್ದು ಹೋಗ್ತಾರೆ. But it's okay. Actually, Akul Avintinadu, but we will continue with what we were supposed to do. Yes, Hymns Dare to Dance. ಇಂದಿನ ಸಂಚಿಕೆಯನ್ನು ನಾವು ಇಲ್ಲಿಗೆ ಮುಗಿಸ್ತಾ ಇದ್ದೇವೆ. We'll be back with much more fun and entertainment in our next episode. Please keep watching. Namma TV in association with Maestro Productions presents the biggest group dance reality competition. That's Hymns Dare to Dance. So we have Sanjay's champions, Sonal's dazzlers, and Kishore's rock stars. Muji team and Muji mentors. So ee Muji mentors Akalna team nu train malturu. ವಿ ವಾಂಟ್ ಲೈಕ್ ಹಿಂಗೆ ಬೇಕು ಆ್ಯಕ್ಚುಲಿ ಎಪಿಸೋಡ್ ವೈಸ್ ಬರುವಾಗ ನಿಮ್ದು ಬೇರೆ ಬೇರೆ ಕಾನ್ಸೆಪ್ಟ್ ಎಲ್ಲ Maestro Productions presents in association with Namma TV Hymns Dare to Dance, powered by Nisargalaya Brahmi Oil, Gadi Detergent, Bhumi Villas, Propipo.com, co-sponsored by Maestro Interior, Ace Promoters and Developers, Merger Soda, Aruna Masala, Mcar.com, Sun Premium Refined Sunflower Oil, associate sponsor Replica Hair Replacement, Nanturu, Soumya Travels, JP Lights and Appliances, Master for Quality Baking, Event Partner RDC, Venue Partner Forum Mall, Costume Partner Off Limits, Web Partner NewsKarnataka.com.